भगवते वासुदेवाय। भगवते ॐ वासुदेवाय। नमो ॐ भगवते नमो भगवते वासुदेवाय। वासुदेवाय। ओम नमो भगवते ॐ नमो भगवते ॐ नमो वासुदेवाय। भगवते वासुदेवाय। वासुदेवाय। भगवते वासुदेवाय। ॐ नमो ॐ भगवते नमो नमो भगवते भगवते वासुदेवाय। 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 नारायणं नमस्कृत्य नरं चैव नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं व्यासम् ततो जयमुदीरये। ततो जयामुदीरये। जयामुदीरये। नष्टप्रायेषु नष्टप्रायेषु भद्रेषु नित्यं भागवत सेवया नित्यं भागवतसेवया भगवति उत्तमा श्लोके भगवते भगवती उत्तमाश्लोके उत्तमश्लोके भक्तिर्भवति नैष्ठिकी भक्तिर्भवति हरे नैष्ठिके। हरे कृष्ण कृष्ण। प्रभु जी। हरे कृष्णवे हरे कृष्ण ಮಾತೆರೆಗ್ಲಾ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲಾ ಹರೇ ಕೃಷ್ಣಂಚದ ಅಷ್ಟಾದಶ ಪುರಾಣಲೆಡು ಒಂಜಾಯ್ನ ಶ್ರೀಮದ್ ಭಾಗವತಂದು ಪುರಾಣಡ್ಲ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಅಂಚದ ಈ ಪುರಾಣದ ಆಶ್ರಯಗೆತ್ತು ನಮಕ್ ಜೀವನಡು ಒವೇ ಗೊಂದಲ ಒಪ್ಪುಜವೆ ಪೂರ ಗೊಂದಲಡ್ದು ನಮ್ಮ ಬಿಡುಗಡೆ ಪಂಚದ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಅಂಚನೆ ಕಪಿಲನ ಉಪದೇಶ ಭಕ್ತಿ ಸೇವೆದ ವಿಷಯಡ್ ಕಪಿಲ ಭಗವಂತ ನಮಕ್ ಉಪದೇಶ ಮನ್ಪರೈಟ್ ಫಸ್ಟ್ ದ 16 ಶ್ಲೋಕ ನಮಕ್ ಅಷ್ಟಾಂಗ ಯೋಗದ ಅಂಗಲೆನು ತೆರಿಪಾದು ಕೊರ್ಪುನ ಅಂಚ ನಮ್ಮ ಕೋಡೆ 4ನೇ ಶ್ಲೋಕ ತೂದಿತ್ತ ಇನಿ ನಮ್ಮ 5ನೇ ಶ್ಲೋಕದ ಬಗ್ಗೆ ಚರ್ಚೆ ಮನ್ಪುಗವೆ ಅಂಚನ್ ಮುಲ್ಪಂದು ಪುರ ಪಂಡ ದೇವೆಡ ಮನಸ್ಸುಂತಾಯರೆ ಇದೇನ್ ಪನ್ಪುನವೆ ಅಂಚ ಲಾಸ್ಟ್ ನಮ್ಮ ತುಯ ಶಾಸ್ತ್ರನ ಅಧ್ಯಯನ ಮನ್ಪುನ ಸ್ವಾಧ್ಯಾಯ ಅವೇ ಸ್ವಾಧ್ಯಾಯ ಒಂಜಿ ತಪಸ್ಸು ಯಜ್ಞ ಅಂದೆ ಪನ್ಪೇರು ಅವೇ ಪಂಡ ಈ ಕಾತು ಶಕ್ತಿ ಉಂಡು ಅವೇ ಅಂಚ ನಮ್ಮ ಕಲ್ಪನ ಶಾಸ್ತ್ರ ಕಲ್ಪನ ಮಸ್ತ್ ಇಂಪಾರ್ಟೆಂಟ್ ಶಾಸ್ತ್ರ ಇಂಚ ಒಲ್ಪರ್ಲ ನಮ್ಮ ಕಲ್ಪರೆ ಬಲ್ಲಿ ಸಂಪ್ರದಾಯ ಬರ್ತದೆ ನಮ್ಮ ಕಲ್ಪೋಡು ಅವೇ ಈಜ ನಮಕ್ ಕೆಲವರು ಶಾಸ್ತ್ರನ ಉಲ್ಟ ಪಲ್ಟ ಮಂತ್ ಪಂಡದ್ ಕೊರ್ಪೇರು ಅವಾಗ ನಮ್ಮ ಸಾಧಿ ತಪ್ಪು ಅದೇ ಅಂಚದ ಮುಲ್ಪ ಪ್ರಭುಪದ್ ಲಾಸ್ಟ್ ಪ್ಯಾರಾಗ್ರಾಫ್ ಅವೇ ಪಂಡೇರು ಸ್ವಾಧ್ಯಾಯ ಅದೇ ಸ್ವಾಧ್ಯಾಯ ಭಗವದ್ಗೀತೆಡ್ಲ ಪನ್ಪೇರು ಅವೈತ ತಪಸ್ಸು ಸ್ವಾಧ್ಯಾಯ ಸ್ವಾಧ್ಯಾಯ ಮನ್ಪುನಕ್ಲೆ ವೈಟ್ ಕಂಟ್ರೋಲ್ ಬರ್ಪುನ್ ಮೈನ್ ಅದು ಏರು ಸ್ವಾಧ್ಯಾಯ ಮನ್ಪೆರಾಕ್ಲೆ ವೈಟ್ ಕಂಟ್ರೋಲ್ ಬರ್ಪುಂಡು ಏರೆ ಗೊತ್ತುಂಡು ಪಲ್ಲೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಇಂದ್ರಿಯ ಮನಸ್ಸು ಅದೇ ಪೂರ ಮನಸ್ಸು ಅವೇ ಅಂಚದು ಭಗವಂತ ಭಗವದ್ಗೀತೆಡ್ ಪನ್ಪೇರು ಒಂಜಿ ಬಾರಿ ಪೂರ್ಲದ ವಿಚಾರ ಯಾ ಮುಲ್ಪ ಶ್ಲೋಕ ತೋಜಾವೆ ಮಾತೆರೆಗ್ಲವೆ ಮುಲ್ಪ ಉಂಡು ಒಂಜಿ ಸೆಕೆಂಡ್ ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ಭಗವದ್ಗೀತೆಡ್ ಐಟು ಸ್ವಾಧ್ಯಾಯ ಭಗವಂತ ಪನ್ಪೇರವೆ 8ನೇ ಅಧ್ಯಾಯ ಪಂಡ ಈ 17ನೇ ಅಧ್ಯಾಯ ಶ್ರದ್ಧಾತ್ರಯ ವಿಭಾಗ ಯೋಗ ಅಂತ ಆಯ್ತಾ 14ನೇ ಶ್ಲೋಕ ಪಂಡ ಬಾಡಿ ಶರೀರದ ತಪಸ್ಸದ ಬಗ್ಗೆ ಪನ್ಪೇರು
15ನೇ ಶ್ಲೋಕ ಬಾಯಿದ ತಪಸ್ಸದ ಬಗ್ಗೆ ಪನ್ಪೇರು ಸ್ಪೀಚ್ದ ಬೊಕ್ಕ 14ನೇ ಶ್ಲೋಕ ಮನಸ್ಸದ ತಪಸ್ಸದ ಬಗ್ಗೆ ಪನ್ಪೇರು ರೈಟ್. ಈ 15ನೇದ ಶ್ಲೋಕಡ್ ಭಗವಂತ ಬಾರಿ ಪೊರ್ಲುದ ವಿಚಾರ ಪನ್ಪೇರು ದಾದ ಪನ್ಪೇರು ತುಲೆ ನಮ್ಮ ಪಾತ್ರೆ ಎಂಚಬೋಡು ಅವೇ ನಮ್ಮ ಪಾತೆರುನ ಎಂಚ ಅಂದ್ ಕಲ್ಪೋಡಿಗೆ ಸುರುಟು ಬಾಯಿ ಅದೇ ಬಾಯಿ ಕಂಟ್ರೋಲ್ ಅದೇ ಕೊಡೆ ನಮ್ಮ ತುಯ್ಯ ರೂಪ ಗೋಸ್ವಾಮಿ ಪನ್ಪೇರು ವಾಚೋ ವೇಗಂ ಮನಸ ಕ್ರೋಧ ವೇಗಂ ಬಾಯಿಡ್ ಮನುಷ್ಯ ಕಂಟ್ರೋಲ್ ಬರೋಡು ಅದೇ ಆಯ್ ಪೂರಾ ಬೊರ್ಚಂದ ಅನ್ಪುನ ಏನ ಬಾಯಿಡು ಅದೇ ಆಯ್ಕೆ ಪನ್ಪೇರತೆ ಕನ್ನಡದ ಒಂದು ಗಾದೆನೂ ಉಂಟು ಅದೇ ಊಟ ಬಲ್ಲವನಿಗೆ ರೋಗವಿಲ್ಲ ಮಾತು ಬಲ್ಲವನಿಗೆ ದಾದೇಜಿ ಮಾತು ಬಲ್ಲವನಿಗೆ ಜಗಲ ಮಮತಾ ಮಾತಾಜಿ ಪಂಡೆ ಅದೇ ಅವೇ ಅಂಚನೆ ಆಪೂಜಿ ಅದೇ ಐಕ್ ತಪಸ್ಸೆ ಓಡು ಅಂಚದ್ ಪನ್ಪೇರು ಭಗವಂತ ತುಲೆ ಬಾರಿ ಪೊಲು ವಿಷಯ ಭಗವದ್ಗೀತಾ ಭಾಗವತಂ ಬಂಡ ಒಲ್ಪ ಪಿದಯದ ವಿಷಯ ಪನ್ಪುನೆ ಇರ್ತವೆ ನಮಗೆ ಬಗ್ಗೆ ಪನ್ಪುನೆ ಅಂಚ ನಮ್ಮ ಪಾತ್ರೆ ಎಂಚು ಒಪ್ಪೋಡಿಗೆ ಬೊಕ್ಕೋರಿಯನ್ ಎಜಿಟೇಟೆಡ್ ಡಿಸ್ಟರ್ಬ್ ಮನ್ಪಲೆ ಕುಪ್ಪೆರೆ ಬಲ್ಲಿ ಅಲ್ಲ ಸತ್ಯನ ಪನೋಡ ಆಪುನದೆ ಸತ್ಯನೇ ಪಾತ್ರೋಡು ಶಾಸ್ತ್ರ ಪನ್ಪುನ್ ಅದೇ ಸತ್ಯಗೆ ಜಯ ಅದೇ ಮುಂಡಕ ಉಪನಿಷತ್ ಪನ್ಪುಂಡು ಸತ್ಯಮೇವ ಜಯತೆ ಅಂಚೆನೆ ತೈತ್ತರೀಯ ಉಪನಿಷತ್ತಡ್ ಪಂತೇರು ಸತ್ಯಂ ವದ ಧರ್ಮಂ ಚರ ಸತ್ಯನೇ ಪಾತಿರ್ಲೆ ಧರ್ಮನೇ ಆಚರಣೆ ಮನ್ಪಲೆ ಅಂಚನೆ ಭಗವಂತಲ ಮುಲ್ಪ ಪನ್ಪೇರು ಅವೇ ವಿಷಯ ಅದೇ ನಮ್ಮ ಪಾತ್ರೆ ಎಂಚು ಬೋಡಿಗೆ ಅವೇ ಈ ವಿಷಯದ ಬಗ್ಗೆನೇ ನಮ್ಮ ಕಲ್ಪೆರೋಲ್ಲ ಅವೇ ಬೊಕ್ಕ ಕ್ಲಾಸ್ ಐನೇರ್ದು ಬೊಕ್ಕ ಗೊತ್ತಾಪುಂಡು ವಿಷಯ ಏತುಂಡು ಶಾಸ್ತ್ರ ಏತು ಪೊರ್ಲು ವಿಷಯ ನಮಗೆ ತೆರಿಪಾದು ಕೊರ್ಪುಂಡು ಅದೇ ಅನುದ್ವೇಗಕರಂ ವಾಕ್ಯಂ ಸತ್ಯಂ ಪ್ರೇಹಿತಂ ಚ ಯತ್ ಸ್ವಾಧ್ಯಾಯಾಭ್ಯಸನಂ ಚೈವ ವಾಂಗ್ಮಯ ತಪ ಉಚ್ಯತೆ ಅನುದ್ವೇಗಕರಂ ಪಣ ನಮ್ಮ ಪಾತ್ರ ಬೇತ್ಯಕ್ಲೇನ ಎಜಿಟೇಟ್ ಮನ್ಪರೆ ಬಲ್ಲಿಗೆ ಬೊಕ್ಕೋರಿಯನ್ನು ಡಿಸ್ಟರ್ಬ್ ಮನ್ಪರೆ ಬಲ್ಲಿಗೆ ಆ ಡಿಸ್ಟರ್ಬ್ ಮನ್ಪು ಅಕ್ಲಿ ಡಿಸ್ಟರ್ಬ್ ಆಪಣ ಐಕೆ ಕಲ್ಪನ್ಪೆ ಕಲ್ಪನರ್ ಬಲ್ಲಿ ಮನ್ಪೇರು ಭಗವಂತ ಸತ್ಯಂ ಅವೇ ಸತ್ಯಂ ಪನೋಡಿಗೆ ನಮ್ಮ ಪಾತ್ರೆಂಜಿ ಒಪ್ಪುಂಡು ಬೊಕ್ಕರೆನ್ ಎಜಿಟೇಟ್ ಮನ್ಪರೆ ಬಲ್ಲಿಗೆ ಅನುದ್ವೇಗಕರಂ ಅಂಡ ಆ ಅಕ್ಲಿಗೆ ಒಂದು ಆಪುಂಡು ಪಂಡುದು ಏನು ಕಲ್ಲು ಪನ್ಪೆ ಉಪನೇರ್ ಬಲ್ಲಿ ಪನ್ಪೇರು ಸತ್ಯ ಅದು ಉಪ್ಪೊಡಿಗೆ ಸತ್ಯಂ ಪ್ರಿಯ ಹಿತಂ ಚ ಯತ್ ಅದೇ ಅಕ್ಲಿಗೆ ಎಡ್ಡೆ ಅದು ಉಪ್ಪೊಡಿ ಅಂಜದ ಐಕೋಸ್ಕರ ನಮ್ಮ ದಾದ ಮನ್ಪುಡು ನೆಕ್ಸ್ಟ್ ಪನ್ಪೇರು ಸ್ವಾಧ್ಯಾಯ ಅಭ್ಯಸನಂ ಚೈವ ಅವೇ ಪಣ ಕ್ರಮ ತಪ್ಪಂದೆ ಅಮಾಸೆ ಬರ ಪುಣ್ಯಮೆ ಬರತ್ತು ಕ್ರಮ ತಪ್ಪಂದೆ ಅವೇ ಪ್ರಪದ್ ಬಾರಿ ಪೊಲ್ಲು ಟ್ರಾನ್ಸ್ಲೇಟ್ ಮನ್ಪೇರು ಸ್ವಾಧ್ಯಾಯ ಶಾಸ್ತ್ರನ ಅಧ್ಯಯನ ಮನ್ಪುನ ಮಾತ ಸೇರ್ದು ಪಾತೆರದ ತಪಸ್ಯ ವಾಂಗ್ಮಯ ತಪ ಉಚ್ಯತೆ ಅವೇ ವಾಂಗ್ಮಯ ಪಂಡ ಪಾತೆರ ಅದೇ ಎರೆಗು ಎಡ್ಡೆ ಅಧ್ಯಯನ ಪ್ರವಚನ ಮನ್ಪೇರು ಹಾಕ್ಲಿಗೆ ಬಾಯ್ಡ್ ಕಂಟ್ರೋಲ್ ಉಪ್ಪುನು ಅವೇ ಯಾಕೆ ಏನೇ ರೂಪ ಗೋಸ್ವಾಮಿ ಪನ್ಪುನೆ ವಾಚೋ ವೇಗಂ ಅದೇ ಬಾಯ್ಡ್ ಕಂಟ್ರೋಲ್ ಬೋರ್ಡು ಅದೇ ಬಾಯ್ಡ್ ಕಂಟ್ರೋಲ್ ಇಜ್ಜಿಂದ ಪೋಣು ಅದೇ ಪಂಡ ಬಾಯ್ಡ್ ಪಂಡ ಕೆಲವರಿಗೆ ಅವು ಪಾತೆರ ಅಂದೆ ಕುಳ್ಳು ನಾನು ಅಂಚತ್ತು ಓಳು ಏಡ ಇಂಚಿನ ಪಾತೆರೋಡು ಅವು ಗೊತ್ತು ಬೋಡಿಗೆ ಅವೇ ನಮಕ್ ಅವೇ ಗೊತ್ತಾಪ ಜೊತೆ ಅವು ಎಂಚ ಬರುವು ಅಧ್ಯಯನ ಮಂತನ ಬರ್ಪು ಅದೇ ಭಕ್ತರ್ನ ಸಂಗಡ್ ಬತ್ತದ ವಿನಮ್ರಾದ ಶಾಸ್ತ್ರನ ಅಧ್ಯಯನ ಮನ್ಪುನಕ್ಲೆಗ ಬಾಯ್ಡ್ ಕಂಟ್ರೋಲ್ ಬರ್ಪು ಅವೇ ಅಂಚದ ಈ ವಿಷಯ ಪ್ರಭುಪಾದ ಬಾರಿ ಪೊರ್ಲುಡು ನಮಕ್ ಲಾಸ್ಟ್ ನೆಟ್ ನಮಕ್ ತೆರಿಪಾಯರು ನಮ್ಮ ಸುಮಾರು ವಿಷಯ ಚರ್ಚೆ ಮಂತತೆ ಐಕೋಸ್ಕರ ಸ್ವಾಧ್ಯಾಯ ಪಂಡ ಆಧಿಕೃತವಾಯಿನ ವೇದಶಾಸ್ತ್ರಲೇನು ಓದುನ ಕೃಷ್ಣ ಪ್ರಜ್ಞೆಡ್ ಇಜ್ಜಿಂದಲ ಯೋಗ ಪದ್ಧತಿನ ಅನುಸರಿಸ ಒಂದಿತ್ತಂಡ ಆ ವ್ಯಕ್ತಿ ಅರಿವುಗೋಸ್ಕರ ಪ್ರಮಾಣಭೂತವಾಯಿನ ವೈದಿಕ ಗ್ರಂಥನ ಅಧ್ಯಯನ ಮನ್ಪೊಡ್ತುಲೆ ಶಾಸ್ತ್ರನ ಓದೋಡನೆ ಪನ್ಪೇರು ಪ್ರಭುಪಾದ
ಅಂಚಾಣನೇ ವ್ಯಕ್ತಿ ಜೀವನ ಮಿತ್ತು ಬರ್ಪುನವೇ ಈಜಿನ ಮಿತ್ತು ಬರ್ಪುಜೆ ಅದೇ ಅಟ್ಲೀಸ್ಟ್ ಓದೇರ್ಲ ಆಯ್ ಜೆನ್ನಲೆ ನಮಕ್ ಅರ್ಥಾಪು ಜೆನ್ನಲೆ ಅರ್ಥಾಪನ್ ಫಸ್ಟ್ ದಾಲ ಗೊತ್ತಾವು ಜಾಂಡ ನಮಕ್ಕೇನೋಡಿಗೆ ಅದೇ ಏರು ಅಧ್ಯಯನ ಮಂದೇರು ಏರು ನಮಕ್ ಪಂಡದು ಕೊರ್ಪೇರು ಅಕ್ಕಲ್ ಪನ್ಪುನ ಅಲ್ಲಕ್ಕೆ ನೋಡು ಬೊಕ್ಕಾಂಡ ನಮ್ಮ ಟ್ರೈ ಮನ್ಪುಲದೆ ಭಗವದ್ಗೀತಾ ಕ್ಲಾಸ್ ಬರ್ತದೆ ಹೆಚ್ಚಿನಾಗ್ಲಿ ಭಗವದ್ಗೀತಾ ದಾದಂದೆ ಗೊತ್ತು ಜೊತೆ ಅಂಡ ಕ್ಲಾಸು ಬತ್ತೇರು ಬತ್ತು ಗೊತ್ತಾಂಡ್ ಅದೇ ಬೊಕ್ಕ ಓದರೆ ಸ್ಟಾರ್ಟ್ ಮಂತೇರು ಬೊಕ್ಕ ಅರ್ಥ ಆಪುಜೆ ಅದೇ ಬೊಕ್ಕ ಅರ್ಥ ಆಪು ನಮಕ್ ತುಲೆ ಅಂಚಾಂಡಲ್ಲ ನಮ್ಮ ತೆರಿಯೋನೇರೆ ಬೊಕ್ಕ ಆಯ್ನಾತು ತೆರಿಯೋನೇರೆ ಎಡ್ಡೆಡ್ ತೆರಿಯೋನೇರೆ ನಮ್ಮ ಪ್ರಯತ್ನ ಮನ್ಪೊಡಿ ಇದನ್ ಪ್ರಭುಪಾದ ಪನ್ಪೇರು ಮುಲ್ಪ ಅಂಚದು ಯೋಗಾಭ್ಯಾಸ ಒಂಜೆ ಯಾವಂದು ಪನ್ಪೇರು ತುಲೆ ಖಾಲಿ ಯೋಗ ಯಾನ್ ಧ್ಯಾನವಂತೊಂದು ಕುಲ್ಲೆ ಪಂಡ ಯಾವಂದು ಪನ್ಪೇರು ಪ್ರಭುಪಾದ ಗೌಡಿಯ ವೈಷ್ಣವ ಸಂಪ್ರದಾಯದ ಆಚಾರ್ಯರಾಯನ ಅಂಚೆನೆ ಮಹಾನ್ ಭಕ್ತರಾಯನ ನರೋತ್ತಮ ದಾಸ ಠಾಕೂರರು ಪುರಾ ಆಧ್ಯಾತ್ಮಿಕ ಸಾಧನೆಲೇನ ಸಾಧು ಜನರ್ನೇರ್ದು ಅದೇ ಫಸ್ಟ್ ಸಾಧು ಜನಕ್ಲೆ ಏರು ಸಾಧು ಅದೇ ಸಾಧು ಪಂಡೇರಂತೂ ತನ್ನ ಮಕಲ್ಲ ಡೆಸ್ಟ್ ಪಾಡೊಟ್ಟಿಗೆ ಸಾಧು ಅಪ್ಪುಜವೇ ಅದೇ ಕೆಲವ್ರನ್ನ ಲೆಕ್ಕ ಅಂಚ ಅದೇ ಒಂಜಿ ನಾಮ ಇತ್ತುಂಡು ಕಂಟಿ ಮಾಲ ಪಾಂಡು ಬೊಳ್ದು ದೋತಿ ಕುರ್ತ ಪಾಂಡು ಕೈಟ್ ಜಪಮಾಲೆ ಪತ್ತು ನೆಟ್ಟು ಸಾಧು ಅಪ್ಪುಜಿ ಅವೇ ಸಾಧು ಆಯ್ನ ಕ್ವಾಲಿಟೀಸ್ ಉಂಡು ತಿತಿಕ್ಷವ ಕಾರುಣಿಕ ಸುಹೃದ ಸರ್ವದೇಹಿನ ಅಜಾತ ಶತ್ರವ ಶಾಂತ ಸಾಧವ ಸಾಧುಭೂಷಣ ಅನ್ನು ಕಪಿಲ ಭಗವಂತನೇ ಪಂಡ್ಯಾರು ನೆಕ್ ದುಂಬುದ ಅಧ್ಯಾಯ 25-21 ಶ್ಲೋಕ ಅವೇ ಐಟ್ ಪಂಡೇರು ಅವೇ ನಮ್ಮ ತೂತ ಕಲ್ದ ಶ್ಲೋಕ ಅಲ್ಲದೆ ಮಾತೆಲ್ಲ ಪಂತನ 9 ಶ್ಲೋಕ ಬಾಯಿ ಹಟ್ಟ ಅವಡು ಅಧ್ಯಾಯ ಅಂಚದು ಅವ್ರ ಪಂಪರಿಗೆ ಸಾಧು ಜನರ್ನಿರ್ದು ಆಧಿಕೃತ ಶಾಸ್ತ್ರಲೇರ್ದು ಬೊಕ್ಕ ಸದ್ಗುರು ಪನ್ಪುನ ಮೂಜಿ ಆಕಾರದ್ದು ತೆರಿಯೋನೋಡು ಪಂಡದು ಅವ್ರ ಪನ್ಪೇರು ತುಲೆ ಮಹಾನ್ ಆಚಾರ್ಯನಕ್ಲೆ ಪನ್ಪೇರು ಮೂಜರ್ದು ನಮ್ಮ ತೆರಿಯೋನೋಡಿಗೆ ಸಾಧು ಜನರು ಅದೇ ನಮ್ಮರ್ದು ಅಡ್ವಾನ್ಸ್ ಉಳ್ಳೇರ ಅಂಚಿನಕಲ್ದ ಬೊಕ್ಕ ಶಾಸ್ತ್ರ ಅರ್ದು ಅದೇ ಅಧ್ಯಯನ ಮಂತದು ಈ ಗುರು ನಕ್ಲು ಸದ್ಗುರು ಅಂದ್ರೆ ದೇವರು ನಮ್ಮನ್ ಈ ಜಗತ್ತರ್ದು ಆರ್ನ ಲೋಕ ಕೊನೆಯರು ಮೂಜನ್ ಕಡಪವೇರು ಗುರು ಸಾಧು ಶಾಸ್ತ್ರ ಅಟ್ ಗುರುಲ ರಾಂಗ್ ಆವೇರು ಸಾಧುಲ ರಾಂಗ್ ಆವೇರು ಅಣ್ಣ ಶಾಸ್ತ್ರ ಯಾಪಲ ರಾಂಗ್ ಆಪು ಏಕೆ ಭಗವಂತ ಶಾಸ್ತ್ರಗ ಮಸ್ತ್ ಮಹತ್ವ ಕೊಡ್ಪೇರು ಅದೇ ಶಾಸ್ತ್ರಗ ನಮ್ಮ ರೆಸ್ಪೆಕ್ಟ್ ಕೊಡು ಅದೇ ಆಧ್ಯಾತ್ಮಿಕ ಜೀವನದ ಬೆಳಕಿಗೆ ದರ್ಶನ ಮಸ್ತ್ ಇಂಪಾರ್ಟೆಂಟ್ ಸ್ಪಷ್ಟವಾದ ಪಂಪೇರು ಮಸ್ತ್ ಇಂಪಾರ್ಟೆಂಟ್ ಅಂಚದು ಗುರು ಭಕ್ತಿ ಸೇವೆದ ಯೋಗಾನುಷ್ಠಾನಗ ಪ್ರಮಾಣ ಶಾಸ್ತ್ರ ಗ್ರಂಥನ ವಿಧಿಸವೇರು ಗುರು ನಮಕ್ ಪಂಡದು ಕೊರ್ಪೇರು ನಮ್ಮ ಇಂಚಿನ ಗೊಂದಲ ಇತ್ತನ ಗುರುಡಕ್ಕೆ ನಾನು ಪನ್ಪೇರು ಈ ವಿಷಯ ಓಲು ಪಂತೇರು ಅದೇ ದಯಪಂಡ ಗುರು ಗೊತ್ತುಂಡು ಅದೇ ಒಂಜಿ ಆಥರೈಸ್ ಆಯ್ನ ಗುರು ಗೊತ್ತುಂಡಿಗೆ ವಾ ವಿಷಯ ಅದೇ ರಾಮಾಯಣ ದಾದ ಪಂತೇರು ಅದೇ ಮಹಾಭಾರತ ದಾದ ಪಂತೇರು ಅದೇ ಪದ್ಮ ಪುರಾಣ ಸ್ಕಂದ ಪುರಾಣ ಓ ವಿಷಯ ಇಂಚಿನ ಪಂತೇರು ಗುರು ಗೊತ್ತುಂಡು ಅದೇ ಅದೇ ದಾಖಲೆ ನಮಕ್ ಪಂಡದು ಕೊರ್ಪೇರು ಈ ವಿಷಯ ಮುಲ್ಪ ಬರ್ಪುಂಡು ಭಗವಂತ ಇಂಚ ಬಂತೇರು ಅದೇ ಈ ಜನ ಮಹಾರಾಜರ ನಕ್ಲ ಇಂಚಿನೆಲ್ಲ ಚರ್ಚೆ ಬರ್ಪುಂಡು ಶಾಸ್ತ್ರ ಇಜ್ಜನ ವಿಷಯ ಇಜ್ಜವೇ ಶಾಸ್ತ್ರ ಪೂರಲ ಉಂಟು ಪನನ್ನ ವಿಷಯನೇ ಇಜ್ಜ ನಮ್ಮ ಸನಾತನ ಧರ್ಮದ ಗ್ರಂಥದ ಇಜ್ಜನ್ನ ವಿಷಯನೇ ಇಜ್ಜವೆ ಪೂರಲ ಉಂಡತೆ ಹೆಚ್ಚಿನ ಭಕ್ತರಿಗೆ ಅನುಭವ ಆತನ ಅದೇ ಅದೇ ನಮ್ಮ ಶಾಲೆಡ್ ದಾಲ ಇಜ್ಜಿ ಮಾತ್ರ ಬದನೆಕಾಯಿ ಅದೇ ಪುಸ್ತಕದ ಬದನೆಕಾಯಿ ಶಾಸ್ತ್ರ ಇತ್ತಿನದೇ ಆಯ್ತು 1% ಇಜ್ಜಿ ಅವೇ ಪಣ ಆತೊಂದು ವಿಷಯ ಇದೇ ನಮ್ಮ ಅರ್ಥವಂತ ನೋಡವೆ ಅಂಜ ಪ್ರಪಾದ ಐನ್ ಪನ್ಪೇರು ಬೊಕ್ಕ ಶಾಸ್ತ್ರ ತುಲೆ ಶಾಸ್ತ್ರಾಧಾರದ್ದು ಮಾತ್ರ ಬೋಧನೆ ಮನ್ಪೇ ತುಲೆ ನಿಜವಾಯಿನ ಗುರು ಆಯ್ನಕ್ಲಿಗೆ ಶಾಸ್ತ್ರದ ಆಧಾರದ ಮಾತ್ರ ಬೋಧನೆ ಮನ್ಪೇರಿಗೆ ಮನಸ್ಸು ಬೆತ್ತಲೆಗ ಪಾತಿರು ಜರಿಗೆ ಅವೇ ಮನಸ್ಸು ಬೆತ್ತಲೆಗ ಪಾತಿರದಾಲ ಪ್ರಯೋಜನ ಇಜ್ಜಿ ಏರ್ನಲ್ಲ ಉದ್ಧಾರ ಆಪುಜಿ ಅಂಚಾಯ್ ನೆಡ್ದವರ ಯೋಗಾ ಅನುಷ್ಠಾನ ಪ್ರಮಾಣ ಶಾಸ್ತ್ರ ಗ್ರಂಥಲೇನ ಅಧ್ಯಯನ ಮನ್ಪುನ ಅಗತ್ಯ ಶಾಸ್ತ್ರಾಧ್ಯಯನ ಮನ್ಪಂದೆ ಯೋಗಾಭ್ಯಾಸ ಮನ್ಪುನ ಕೇವಲ ಕಾಲಹರಣ ಕಾಲಕ್ಷೇಪ ಅನ್ಪನೋಲಿ ಟೈಮ್ ವೇಸ್ಟ್ ಅದೇ ಕೆಲವರು ಶಾಸ್ತ್ರಗ ಮಹತ್ವ ಕೊರ್ಪುಜರು ಕೇನುವರು ಅದೇ ಪೂರಾ ಶಾಸ್ತ್ರದ ರೆಫರೆನ್ಸ್ ಇಜ್ಜಿ ಪೊಕ್ಕಡೆ ಟೈಮ್ ವೇಸ್ಟ್ ಅದೇ ವರ್ಷ ಏತ್ತ ಆಂಡಲ
ನಮ್ಮ ಗಾಡಿ ದಾದ ಆಪುಜಿ ಪಲ್ಲೆಗೆ ಗಾಡಿ ಅವಲಿ ಅವು ಹ್ಯಾಂಡ್ ಬ್ರೇಕ್ ಪಾಡ್ದು ಅಂತ ಲೆಕ್ಕನೆ ಅಂಡ್ ಗಾಡಿ ತುಂಬು ಹೋಪುಜವೇ ಅಂಚದ ಅಕ್ಲು ಜೀವನ ಮಿತ್ತು ಬರ್ಪುಜಾರು ಭಾರಿ ಸ್ಪಷ್ಟ ಈ ವಿಷಯ ಮತ್ತೆ ನಮ್ಮ ಅರ್ಥವಂತ ನೋಡು ತುಲೆ ಅಧ್ಯಾತ್ಮದ ದುಂಬು ಬರುವಂಡ ನಮ್ಮ ಕಣ್ಣು ಮುಚ್ಚಿದ ಕುಂಟು ಕಟ್ಟಿದ ಕುಳ್ಳು ಮೆತ್ತು ಅದೇ ಲಕ್ಕೋಡ್ ನಮ್ಮ ನಿದ್ರೆ ಅವು ಗುರುಲ ಅಂಚಿನ ಬೋರ್ಡಿಗೆ ಶಿಷ್ಯರನ್ನು ನಿದ್ರೆ ಇರೋದು ಲಕ್ಕ ಅವಡಿಗೆ ಅದೇ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಜೀವ ಜಾಗೋ ಭಕ್ತಿ ವಿನೋದ್ ಠಾಕೂರ್ ಪನ್ಪೇರು ಜೀವ ಜಾಗೋ ಘೋರ ಚಂದ್ರ ಬೋಲೆ ಮಾಯಗ್ ಪಿಶಾಚಿನ ಪನ್ಪೇರು ಭಕ್ತಿ ವಿನೋದ್ ಠಾಕೂರ್ ಲಕ್ಲೆ ಅದೇ ಲಕ್ಕೋಡಿಗೆ ನಾವು ಜಪ್ಪೆರವಲ್ಲಿ ಮಾಯ ಅಜ್ಞಾನ ನಮ್ಮ ಜಪ್ಪೆರವಲ್ಲಿಗೆ ಪೂರಾ ಜೈದೇರು ಪೂರಾ ತೋಣಂಡತೆ ಈ ಜಗತ್ತಡು 99.9% ಜನಕ್ಲ ಅಜ್ಞಾನದ ಮಂದಿರಿ ಪೊದೆತ್ತು ಜೈದೇರು ದೋಲ ಗೊತ್ತು ಜಕ್ಲಿಗೆ ದೇವರ ಇಂಚಿನ ಧರ್ಮ ಇಂಚಿನ ನಮಯ್ಯರು ಅದೇ ನೆತ್ತ ಕಡೆ ಮೊದಲು ಗೊತ್ತಿಚ್ಚಿ ಅಂಚದೇ ಪ್ರಾಬ್ಲಮ್ ಅದೇ ದೇವರ ನಿಯಮ ಎಲ್ಲ ಫಾಲೋ ಮಾಡ್ತಿದ್ದಾರೆ ಅಂಚ ತುಳು ಏತು ಪ್ರಾಬ್ಲಮ್ ಅದೇ ಕಡೆ ಒಂದು ಪ್ರಭು ಹೆಂಗೆ ತಿಕ್ಕಿರೀತೆ ರೀಸೆಂಟ್ ಏನು ಪೂಜೆ ಮಂತು ಬಂದಾಗ ಅರವೇ ಪಂಡಿರೋ ಒಂದು ವಿಷಯ ಪ್ರಭು ಡೆಲ್ಲಿಡ್ ಒಂಜಿ ಸೈಕ್ಯಾಟ್ರಿಸ್ ಅದೇ ಅಂಚದ ಆರು ದಾದಾಗೆ ಅದೇ ಮಾತೆಲ್ಲ ಗೊತ್ತು ಅದೇ ಅಗಲ್ ದಾದ ಒಂದು ಪೇರು ಸೈಕ್ಯಾಟ್ರಿಸ್ಟ್ ದಾದ ಒಂದು ಪೇರು ಏರ್ ಪನ್ಪೇರು ದಾದ ಒಂದು ಪೇರು ಪನ್ನೆ ಚಾಟ್ ಬಾಕ್ಸ್ ಇಡು ಏರ್ ಪನ್ಪೇರು ತುಕ್ಕ ಹರೇ ಕೃಷ್ಣ ಸೈಕ್ಯಾಟ್ರಿಸ್ಟ್ ದಾದ ಒಂದು ಪೇರು ಅದೇ ಮಾನಸಿಕ ಅದೇ ಅಂಚದಾರೆ ಸೂಸೈಡ್ ಅಂತೀರಿಗೆ ತುಲೆ ದಾದ ಅವಸ್ಥೆ ಇಂಚಿನ ಅದೇ ಇಂಚಿನದಾನದ್ದು ಭೌತಿಕ ಇತ್ತ ಬನ್ನೆ ಇತ್ತ ಪ್ರಭು ಬನ್ನೆಂಡ ಅದು ಪಂಡೆ ಕೆಲವು ವಾರನ ಪ್ರಾಬ್ಲಮ್ ಇತ್ತು ಅರೆಂಡ ಪಂಡೆರು ದಾದ ಮನ್ಪುನಂಚ ಮತ್ತೆ ಕೇಂಡ ಏಕೋ ಪಂಡೆ ಗೈಡ್ ಪಂಡಾರೆಗ ಅಂಚದ ಆರು ಪಂಡೇರು ಪ್ರಭು ಪಿತೆ ಏಡಲಕ್ಕೇನು ಲೆಕ್ಕ ಅದಕ್ಕೆ ಆ ವಿಷಯ ಪಂಡೆ ಹೆಂಗೆ ಗೊತ್ತಿದ್ದೆ ನಾನು ಚಾಯ್ನ ಮತ್ತೆ ಪಪ್ಪಿದೆ ಇದು ಆಗ್ತದೆ ಅನ್ನೆಟ್ಟಿಜ್ಜಿ ಅಂಡ ಡೆಲ್ಲಿಡ್ ಒಂಜಿ ಸೈಕ್ಯಾಟ್ರಿಸ್ಟ್ಗೆ ಸೂಸೈಡ್ ಬಂತೀರಿ ಅದೇ ಬಾಕಿ ದಾಖಲೇನು ಸರಿ ಅನ್ಪೋಡ ಬೊಕ್ಕ ಹಾಕ್ಲಿ ಏತು ಬಾಕಿ ದಾಖಲೇನು ಉದ್ಧಾರ ಅನ್ಪೇರು ಅದೇ ಅಕ್ಲೆಗೆ ಅಕ್ಲ ಮನಸ್ಸದ ಮಿತ್ತು ಕಂಟ್ರೋಲ್ ಇಜ್ಜಿ ತುಳಿಂದು ಮತ್ತು ಅಪ್ಪನ ಸಮಾಜ ನಮ್ಮ ಅವೇ ದೇವರ ಧರ್ಮನ ಬುಡ್ದು ಅಕ್ಲನ್ನು ಮನ್ಪೇರು ಮೆಕ್ಲನ್ನು ಮನ್ಪೇರು ಅದೇ ನಮಕ್ ದೇವರ ದಾದಾತೇರ್ ಲಾಸ್ಟ್ ಆಪ್ಷನ್ ನಮಕ್ ದೇವರ ಲಾಸ್ಟ್ ಆಪ್ಷನ್ ಅದೇ ದೇವರ ಒಂದು ಆಚಾರ್ಯ ಪನ್ಪೇರು ನಮಕ್ ದೇವರ ಲಾಸ್ಟ್ ಆಪ್ಷನ್ ಅಂಡ ದೇವರಿಗೆ ಪನ್ಪೇರಿಗೆ ಎಂಕಿ ಏರು ಪಂಡದೆ ಗೊತ್ತಿಜ್ಜಿಂದ ಅದೇ ಅವೇ ಅಂದೊಂದು ಮತ್ತೆ ಜವೇ ಡಾಕ್ಟ್ರು ಇಂಜಿನಿಯರ್ ಅದೇ ಮಲ್ಲ ಕಲ್ತದ ಮೇಕ್ಲು ದಾದ ಅದೇ ಭೌತಿಕ ವಿದ್ಯೆ ದಾಲ ಇಜ್ಜವೆ ಹೇಗೆ ಪನ್ಪನ್ ಮಾತಾಡಲ್ಲ ಅಂಜ ನಮ್ಮ ವೇದ ವಿದ್ಯೆ ಕಲ್ತನೇ ನಮ್ಮ ಉದ್ಧಾರಪ್ಪ ಇದೇನ ಸ್ಕಂದ ಪುರಾಣದ ಪನ್ಪೇರು ವೇದ ವಿದ್ಯಾ ವಿಹೀನಾಶ್ಚ ಕಲಿಯುಗದಕ್ಲಿಗೆ ವೇದ ವಿದ್ಯೆ ಗೊತ್ತಿಜಿಗೆ ವೇದ ವಿದ್ಯೆ ಗೊತ್ತಿಜ್ಜನ್ನಕ್ಲಿ ಉದ್ಧಾರ ಆಪುಜೇರು ಯಾಕೆ ನಮ್ಮ ಕಲ್ಪೋಡು ಅದೇ ನಮ್ಮ ಜೋಕ್ಲೆಗೆ ಅಕ್ಲಿಗೆ ಮೆಕ್ಲೆಗೆ ಪಣದ್ ಕೊರೋಡು ಅಪಣ ಜೋಕ್ಲು ಈ ಬೊರ್ಚಂದನ ಡಿಸಿಷನ್ಗೆ ತೊಂಜರು ಜೀವನ ಹಾಲ್ ಮನ್ಪುಜರು ಒಂಜಿ ಲೈಫ್ ಟೈಮ್ ಪಣದು ಪೋಪುಜರು ಅದೇ ಇತ್ತದಕ್ಲ ಅಂಚನೆ ಐತಿ ಒಂಜಿ ಲೈಫ್ ಟೈಮ್ ಮಜಾ ಮನ್ಪುಗ ಅವೇ ಈ ವಿಷಯ ನಮ್ಮ ಅರ್ಥ ಮಾಡ್ತಾರೆ ಇಂತುಲೆ ಭಾಗವತಂ ನಮಕ್ ಪೂರ ವಿಷಯನ ತೆರಿಪಾದ ಕೊರ್ಪನ ಅಂಚದಿತ್ತೆ ನಮ್ಮ 5ನೇ ಶ್ಲೋಕ ತೂಕವೇ ಭಾಗವತಂ ಪೂರ ಉಂಡು ಅಂಚ ಕೊಡಲೆ ಪಂಡೆ ಮನಸ್ಸು ಕೊರ್ಪನ ಡೈರೆಕ್ಟ್ ಮರ್ದು ಶ್ರೀಮದ್ ಭಾಗವತಂ ಒಲ್ಪ ಪಂತೇರು ಪದ್ಮ ಪುರಾಣದ ಪಂತೇರು ಸ್ಪಷ್ಟವಾದ ಮಾತೆರೆಗಳ ತಿಗುಜ ನಮಕ್ ತಿಕ್ಕದ ನಮ್ಮತ್ತ ಭಾಗ್ಯವಂತರು ಏರ್ಲೆಜ್ಜಿ ಅಹೋ ಭಾಗ್ಯಂ ಮಲ್ಲ ಭಾಗ್ಯ ನಮಕ್ ಅವೇ ಅಂಚ ನಮ್ಮ ಇಚ್ಛೆ ಉಪ್ಪೋಡು
ಆಯ್ನಾತ್ ಜನಕ್ಲೆಗೆ ಈ ವಿಷಯ ತೆರಿಪಾಯ್ರೆ ಅವೇ ಆಯ್ನಾತ್ ಜನಕ್ಲೆಗೆ ನಮ್ಮ ಪಂಡಿತ್ ಕೋರುಡು ಭಾಗವತಂದ ಬಗ್ಗೆತೆ ಅಂಚಿನ ಒಂಜಿ ಗ್ರಂಥವು ನಮಕ್ ದೇವರನ ಅನುಗ್ರಹ ತಿಕ್ಕುನವೆ ಅಂಚ ನಮ್ಮ 5ನೇ ಶ್ಲೋಕ ತೂಕ ನೆಟ್ ದಾದ ಪನ್ಪೆರವೆ ಯಾ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೆ. ಮೌನ ಸತ್ ಆಸನ ಜಯ ಸ್ಥೈರ್ಯಂ ಪ್ರಾಣ ಜಯಾಶನ ಪ್ರತ್ಯಹಾರ ಚೇಂದ್ರ ವಿಷಯಾನ್ ಮನಸಾ ಹೃದಿ. ಮೌನಂ ಸದಾ ಸಮಜಯ ಸ್ಥೈರ್ಯಂ ಪ್ರಾಣ ಜಯಾಶನೇ ಪ್ರತ್ಯಹಾರಶ್ಚ ವಿಷಯಾನ್ ಮನಸಾ ಹೃದಿ. ನಾನು ಅವರ ಪನ್ಪೆ ಬೊಕ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ದಾಯಪಂಡ ಒಂಜಿ ಶ್ಲೋಕ ಪಂಡಲ ಪಂಡ ಏತ್ತು ನಮ ತುಲೆ ಒಂಜಿ ಶ್ಲೋಕ ಪನ್ಪದೆ ಏತ್ತು ನಮಕ್ ಶ್ರದ್ಧಾ ಭಕ್ತಿ ಉಂಡು ಆತವು ನಮನ್ನು ಶುದ್ಧ ಮನ್ಪುಂಡು ಪಂಡ ಆತು ತುಲೆ ಏತ್ ಪನ್ಪೇರ್ ತುಲೆ ಅನ್ ಮುಲ್ಪ ತೋಜವೆ ಎಕ್ಕೊಡೆನೆ ಪಂಡೆ ಅನ್ನತೆ ಸ್ಕಂದ ಪುರಾಣ ಭಾರಿ ಸ್ಪಷ್ಟವಾದ ಪನ್ಪುಂಡು ಅವೇ ಸ್ಕಂದ ಪುರಾಣಡು ವೈಷ್ಣವ ಕಾಂಡ ಅನ್ನುಂಡು ಅದು 4 ಅಧ್ಯಾಯ ಉಂಡತೆ ಫುಲ್ಲು ಭಾಗವತದನೇ ಗುಣಗಾನ ಭಾಗವತ ನಾನು ಬೇತೆ ವಿಷಯನೇ ಜೇಟ್ ಫುಲ್ಲು ಭಾಗವತದ ಮಹಿಮೆ ಪನ್ನೊಂದು ಪೋಪೆರು ಎತ್ತು ಪೊರ್ಲು ವರ್ಣನೆ ಮನ್ಪೆರು ತುಲೆ ನಮ್ಮ ತೆರಿಯೋಡಾಯ್ನವೆ ಅಂಚಂಡ ತೆರಿಂದ ಕಲ್ತಂಡ ದಾದಾಪ ನಮ್ಮ ಉದ್ಧಾರ ಅಪ್ಪಜಿ ಇವನಡಿ ಇಜ್ಜಿಂದ ನಮಕ್ ಶ್ರದ್ಧೆ ಬರ್ಪುಜಿ ಈ ವಿಷಯ ಮತ್ತೆ ಗೊತ್ತಾಯ್ಜಿಂದ ದಾದಾಪುಜಿ ನಮ್ಮ ಒಟ್ರಾಸಿ ಪನ್ಪದೆ ಪರಕೆ ಸಂದವನೆ ಪನ್ಪ ಪರಕೆ ಸಂದ ದಾಲ ಪ್ರಯೋಜನ ಅಪ್ಪನ ಇಜ್ಜದೆ ನಾ ಪನ್ಪು ನಕ್ಲೆಗಲ ಅಪ್ಪುಜಿ ಕೇನು ನಕ್ಲೆಗಲ ಅಪ್ಪುಜಿ ಅಂಚದು ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿಡ್ ಕೇನುವ ಆತ ನಮ್ಮ ಕೈಡ್ದು ಪ್ರಯೋಜನ ತಿಕ್ಕೊಂಡು ಅಂಚದು ಭಾಗವತ ಮಂಚಿನ ಗ್ರಂಥ ಅವು ಸೀರಿಯಸ್ ಅದೇ ಅಂಚದು ಮಜಾಕ್ ಮನ್ಪು ನಕ್ಲಿಗೆ ಇತ್ತನೇ ಎತ್ತು ಸೀರಿಯಸ್ ಆಯ್ನಕ್ಲೆಗ್ ಭಾಗವತ ಉಪ್ಪನವೆ ಅಂಚದು ನಮ್ಮ ಏತ್ತು ಶ್ರದ್ಧಾ ಭಕ್ತಿಡ್ ಕಲ್ಪ ಆತವು ನಮ್ಮ ಜೀವನಡ್ ದಾದೆನ್ ಕನಪುಂಡು ಬದಲಾವಣೆ ಕನಪುಂಡು ತುಲೆ ಮುಲ್ಪ ಪನ್ಪೇರು ತುಲೆ ಏತು ಪೊರ್ಲುದ ಪಾತೆರ ತುಲೆ ಸ್ಕಂದ ಪುರಾಣ ಪನ್ಪುಂಡು. ಭಾರತೆ ಮಾನವಂ ಜನ್ಮ ಪ್ರಾಪ್ಯ ಭಾಗವತಂ ನಾಹಿ ಶ್ರೂತಂ ಪಾಪ ಪರಾಧೀನೇರ್ ಆತ್ಮೇ ಗತ ಸೂತಹಿ ಕೃತಃ. ಪವಿತ್ರವಾಯಿನ ಭಾರತ ದೇಶದ ಪುಟ್ಟುದು ಐಟ್ಲ ಮನುಷ್ಯ ಜನ್ಮನ ಪಡೆದಿತ್ತನಲ್ಲ ಏರು ಪಾಪ ಕರ್ಮದ ಫಲವಾದ ಏರು ಶ್ರೀಮದ್ ಭಾಗವತನು ಕೇನುಜೇರು ಎನ್ನಲೆ ಅಕಲು ಸೂಸೈಡ್ ಮಂತೇರಂದೆ ಪನ್ಪುಂಡು ಸ್ಕಂದ ಪುರಾಣ ಪನ್ಪುಂಡು ಅಕಲು ಸೂಸೈಡ್ ಮಂತ ಲೆಕ್ಕನೆ ಅಣ್ಣನ್ ತುಲೇರ್ ಪನ್ಪೇರು ನಮ್ಮ ಐತೆ ತೆರಿಯೋನುಗ ಈ ಭಾಗವತನ ಕೇಂಡ ದಾದಾಪು ನಮಕ್ ಡೈಲಿ ಕೇನು ಅತೆ ತುಲೆ ಶ್ರೀಮದ್ ಭಾಗವತಂ ಶಾಸ್ತ್ರಂ ನಿತ್ಯಂ ಏ ಪರಿಸೇವಿತಂ ನಿತ್ಯಂ ಅದೇ ಯಾಪ್ಪಲ ಅಮಾಸೆಗರ ಪುನಮಗರ ಪಂತಜರು ಪದ್ಮ ಪುರಾಣಡ್ಲೆಜ್ಜಿ ಸ್ಕಂದ ಪುರಾಣಡ್ಲೆಜ್ಜಿ ಭಾಗವತಮುಲ್ಲೆಜ್ಜಿ ಪೂರಾ ಜಾಗ ನಿತ್ಯ ಮುಂದೆ ಪಂತೇರು ಶ್ರೀಮದ್ ಭಾಗವತಂ ಶಾಸ್ತ್ರನು ಸದಾ ಏರು ಸೇವಿಸವರ ಅಕ್ಕಲಕ್ಕನ ಪೊಪ್ಪನು ಅಮ್ಮನು ಬೊಡೆದಿನ ಬೊಕ್ಕ ಉದ್ಧಾರ ಮನ್ಪೇರಿಗೆ ತುಲೆ ಪೂರ ಇಡೀ ಕುಲನೇ ಉದ್ಧಾರ ಆಪುಂಡು ಪನ್ಪೇರು ಸ್ಕಂದ ಪುರಾಣ ತುಲೆ ಪಿತುರ್ ಮಾತುಂಶ ಭಾರ್ಯಾಯ ಕುಲ ಪಂಕ್ತಿ ಸುತಾರಿತ ಮತ್ತೆ ಪಿತು ಪಂಡ ಪೊಪ್ಪ ಮಾತುರ್ ಪಂಡ ಅಮ್ಮ ಭಾರ್ಯ ಪಂಡ ಬೊಡಿದಿ ತುಲೆ ಏತು ಪ್ರಯೋಜನ ಉಂಡು ಭಾಗವತಂ ಕೇನು ನೆಟ್ ಕಲ್ಪು ನೆಟ್ ತುಲೆ ಪೂರ ತಿಕ್ಕು ನಮಗ ಭಾಗವತ ಪೂರ ಕಣತು ಕೊರ್ಪುಂಡು ಪಂಡ ಆತ್ತು ತುಲೆ ನಮಕ್ ಆರೋಗ್ಯ ಪೂರೆಲ್ಲ ಕೊರ್ಪುಂಡು ತುಲೆ ಬೊಕ್ಕ ಏತ್ ಪನ್ಪೇರ್ ಪಂಡ ಸ್ತ್ರೀಯರೇಗ ಅಂಚನೆ ಬಾಕಿ ದಕ್ಲೆಗ ಅಕ್ಕಲ ಮನಸ್ಸದ ಇಷ್ಟ ಅರ್ಥ ಸಿದ್ಧಿ ಆಪುನಿಗೆ ಆತ ಶ್ರದ್ಧಾ ಭಕ್ತಿ ಸ್ವೀಕಾರ ಮಂತನ ಮಾತ್ರ ಬೊಕ್ಕ ಅಂಚಾಯಿನ ಇರ್ದಾವರ ಭಾಗ್ಯವಂತನಾಯನ ಏರು ತಾನೆ ಭಾಗವತನು ಸದಾ ಸೇವಿಸವುಜೇರು ತುಲೆ ಏರು ತಾನೆ ಸೇವಿಸರಿ ಭಾಗವತ ಏರು ಸ್ವೀಕಾರ ಮನ್ಪೈರನ್ ಪನೊಂದುಲ್ಲೇರು ಅಥೋ ಭಾಗವತಂ ನಿತ್ಯಂ ಕೋನ ಸೇವೇತ ಭಾಗ್ಯವಾನ್ ತುಲೇರು ಡೈಲಿ ಕ್ಲಾಸ್ ಬರ್ಪೇರುಂಡತೆ ಭಾಗವತನಿಗೆ ಏನ್ ಬೇರೆ ಶ್ರದ್ಧೆಡು ಒಂಜಿ ಶ್ಲೋಕ ಪಂಡಲೆ ಅವಳು ಅವೇ ಅದಕ್ಕೋಸ್ಕರ ಕೆಲವರಿಗಾವು ತಾಯಿ ಪ್ರಭುಜಿ ಫಾಸ್ಟ್ ವೈಪರ್ ಆಪುಜಿ ಅಂದ್ ಅದೇ
ಸೀದಾ ಅದೇ ಸೀದಾ ಪೈರ್ ಆಪುಜಿ ಅದೇ ಅರ್ಥ ಆವಡತ್ತೆ ವಿಷಯ ಅದೇ ಪರಕೆ ಸಂಧಾವನೆ ಇರ್ತದೆ ಭಾಗವತಂ ಕ್ಲಾಸ್ ಬಂಡ ಪ್ರಭುಪಾದ ಪನ್ಪೇರ್ ಅಂಚದ ಏತ್ ಪನ್ಪೇರ್ ತುಲೆ ಪೂರ ಆಪುನಿಗೆ ಏರು ತಾನೇ ಸೇವಿಸವೇರು ಭಾಗವತನ್ ಸದಾ ತುಲೆ ಅವಳು ಅಂಚೆನೆ ತಿಕ್ಕುಜಿ ಏತ್ ಪನ್ಪೇರ್ ತುಲೆ ಅನೇಕ ಜನ್ಮ ಸಂಸಿದ್ಧ ಶ್ರೀಮದ್ ಭಾಗವತಂ ಲಭೇತ್ ತುಲೆ ಏತು ಪನ್ಪೇರ್ ಸುಮಾರು ಜನ್ಮಲೆಡು ಪೊರ್ಲು ಸಿದ್ಧಿನ ಪಡೆನಾಗ ಮಾತ್ರನೇ ಶ್ರೀಮದ್ ಭಾಗವತ ತಿಕ್ಕೊಂಡು ಪರಂಪರೆಡು ಅವೇ ಅವಳೊಂದು ವಿಷಯ ಅರ್ಥ ಮಾಡ್ತುಂಡು ದಾಯಪಂಡ ಪದ್ಮಪುರಾಣ ಪನ್ಪುಂಡು ಭಾಗವತ ಇತ್ತೆ ದಾಯ ಫಲ ಕೊರ್ಪುಜಿ ಪಂಡ ಕಾಸುದ ಲಾಭ ಹಿಡ್ದು ಜನಕ್ಕನ ಲಾಭ ಪಂಡ ಫಾಲೋವರ್ ಹೆಚ್ಚಾವಡು ಭಾಗವತ ಆಪುಂಡು ಕೆಲವು ಜಾಗೆಡು ಕಾಸು ಅದೇ ಈತ್ ಕೊರ್ಲೆ ಈತ್ ಡೊನೇಷನ್ ಮನ್ಪ್ಲೆ ಅಂಚ ಭಾಗವತ ಆಪೇರು ಅಲ್ಪ ಪೋದು ಪೋಂಡದ ಅಲ್ಲ ಪ್ರಯೋಜನ ಆಪುಜಿ ಅದೇ ಸ್ವಲ್ಪ ನಿಸ್ವಾರ್ಥವಾದ ಮಾತಿರೆಗ್ಲ ದೇವರನ ಅನುಗ್ರಹ ಆವಡು ದೇವರನ ಭಕ್ತಿ ಬರೋಡು ಭಾಗವತ ನಡಪುನ ಅಲ್ಪ ಪೋದು ಕೇಂಡ ನಮ್ಮ ಭಾಗವತಕ್ಕೆಯನ್ನ ಸಾರ್ಥಕ ಅದೇ ಅಂಚಿನ ಅಲ್ಪ ನಮ್ಮ ಕೇಂಡ ನಮ್ಮ ಉದ್ಧಾರ ಅಪ್ಪವೇ ಅಂಚದ ಆತು ಪನೊಂದು ಪೋಪೇರು ಸುಮಾರು ಜನ್ಮಲೆಡು ಪೂರ್ಣ ಸಿದ್ಧಿ ಪಡೆನಾಗ ಮಾತ್ರನೇ ಶ್ರೀಮದ್ ಭಾಗವತ ತಿಕ್ಕುನು ಅಂಚಾಯ್ ನಿರ್ಧಾವರ ಆಯ್ ದೇವರ್ನ ಧಾಮಗ ಪೋಪೆ पण ಆಯ್ಗು ಸಾಕ್ಷಾತ್ಕಾರ ಆಪುಂಡು ಬೊಕ ದೇವಡ ಭಕ್ತಿ ಉಂಡಾಪುಂಡು ತುಲೆ ಇದೆಲ್ಲ ಪನ್ಪೇರು ತುಲೆ ಕಪಿಲಮುನಿ ಸಂಖ್ಯಾಯನ पण ಕಪಿಲಮುನಿನ ಅನುಗ್ರಹದೈನ ಬೃಹಸ್ಪತಿ ಪಡೆಯರಿಗೆ ಬೃಹಸ್ಪತಿಗೆ ತಿಕ್ಕನಿಗೆ ಆ ಪರಂಪರೆ ಪೂರ ಬರ್ಪುಂಡು ಇಟ್ಟು ಕೆಲವು ಜಾಗೆಡ ಈ ವಿಷಯನೂ ಉಂಡತೆ ಪನೊಂದು ಪೋಪೇರು ಆತ್ ವಿಷಯ ಪನ್ಪೇರು ಸುಮಾರು ವಿಷಯ ತುಲೆ ಅಂಚದು ಐ ನಮ್ಮ ಕೇನೋಡಿಗೆ ಎತ್ತು ಕೇನು ಉಂಡತೆ ಆತ್ ಎಡ್ಡೆ ಆತ್ ನಮ್ಮ ಶುದ್ಧಿ ಆಪಣ ಸುಮಾರು ಪನೊಂದು ಪೋಪೇರು ನೆತ್ತ ಮಹಾತ್ಮೆ ಉಂಡತೆ ಈತ್ ಪನ್ಪೇರು ಶಿವಜಿಲ ಪನೊಂದು ಪೋಪೇರು ತುಲೆ ಅವೇ ಅಂಚ ಶಿವಜಿ ಪಾರ್ವತಿಗೆ ಕೆಲವು ಬೃಹಸ್ಪತಿನ ವಿಷಯ ಮುಲ್ಪ ಸುಮಾರು ವಿಷಯ ಇತ್ತೆ ನಮ್ಮ ಚರ್ಚೆ ಮನ್ಪೇರ ಪೋಂಡ ಸುಮಾರು ಬರ್ಪುಂಡು ಉದ್ಧವ ಪನ್ಪೇರು ಅವೇ ಉದ್ಧವನ ಮುಲ್ಪನೆ ಬರ್ಪುಣೆ ಸ್ಕಂದ ಪುರಾಣ ಪಂಡ ಉದ್ಧವ ಕೇನ್ಬರಿಗೆ ಕೃಷ್ಣ ಭಗವಂತಡು ಭಗವಂತೀರ ಅವತಾರ ಸಮಾಪ್ತಿ ಮನ್ಪರು ಇರೇನ್ ಇಂಕ್ಲೆ ಇಂಚ ತೂಪುನೇನ್ ಹಾಗೆ ಭಗವಂತ ಪನ್ಪರಿ ಅನ್ ಭಾಗವತಡಿ ಅಪ್ಪಲ ಉಪ್ಪೇನ್ ಶ್ರೀಮದ್ ಭಾಗವತಂ ಶಾಸ್ತ್ರಂ ಸಾಕ್ಷಾತ್ ಕೃಷ್ಣ ಏವಹಿ ಭಾಗವತ ಬಂಡ ಸಾಕ್ಷಾತ್ ದೇವರು ಅವೇ ಇದನ್ನ ಮಾರ್ತವಂತು ನಂಚದು ಈ ಶ್ಲೋಕ ನಮ್ಮ ಪನ್ಕೈತೆ ತುಯ್ಯ ಶ್ಲೋಕ ಪನ್ನಕ್ಕೆ ಇತ್ತು ನೂಂಡತೆ ಇದನ್ನ ಮತ್ತೆ ಕೇಂಡ ನಮಗೆ ಪಂಡ ಶ್ರದ್ಧೆ ಬರ್ಪುಂಡು ಅದೇ ಒಂದು ಆಸಕ್ತಿ ಬರ್ಪುಂಡು ಎಡ್ಡೆಡು ಪನೋಡು ಎಡ್ಡೆಡು ಕೇನೋಡು ಅಪವ್ಯಾದ ಆದಾಪುಂಡು ನಮ್ಮ ಕೇನ್ನ ಪ್ರಯೋಜನ ಅದೇ ಅಪ ಕೇನ್ನ ಪ್ರಯೋಜನ ನಮ್ಮ ಮನಸ್ಸು ಶುದ್ಧ ಆಪುಂಡು ಅವೇ ಮನಸ್ಸು ಕೊರ್ಪುನ ಡೈರೆಕ್ಟ್ ಮೆಡಿಸಿನ್ ಉಂಡು ಪಣ ಶುದ್ಧೀಕರಣಗೋಸ್ಕರ ಉಪ್ಪುನ ಅವೇ ಟೈಮ್ ಪಾಸ್ ಮನ್ಪರೆ ಆತು ಭಾಗವತ ಸೀರಿಯಸ್ ವಿಷಯ ಇಟ್ಟು ಟೈಮ್ ಪಾಸ್ ಮನ್ಪನಕ್ಲಿಗತ್ತು ಸೀರಿಯಸ್ ಅದೇ ಪಂಡ ವ್ಯಕ್ತಿನ ಆತ್ಮಿತ್ತು ದೇರ್ಪುಂಡು ಅವೇ ಜೀವನಾಡು ಗೊತ್ತಾಪುಂಡು ಏರು ಕೇನ್ ಬೇರೆ ಅಕ್ಲ ಮನಸ್ಸದ ಪೂರ ಪಣ ಈತ್ತಕ್ಲು ಶುದ್ಧ ಆಪೇರು ಹೂವೇ ಕಲ್ಮಶ ಬೊಡ್ಚಂದನ ತುಯೇರ್ನೆ ತಿಕ್ಕು ಜಕಲ್ಲ ಸಾಫ್ ಏಕ್ದಮ್ ಸೀದಾ ಆಕ್ಲು ಅವೇ ಅಂಜನ್ ಮುಲ್ಪ ಏತ್ ಪೊರ್ಲು ಶ್ಲೋಕ ತುಲೆ ನಮ್ಮ ಇದೇನ ರಿಸೈಟ್ ಮನ್ಪುಗವೆ ಏನು ಹೊರ ಪಂಡೆ ರಡ್ಡ ಸರಿ ಪನ್ಪೆ ಮೌನಂ ಸದಾ ಸಜ ಸ ನ ಜಯಾಸ್ತೈರ್ಯಂ ಪ್ರಾಣ ಜಯಾಶನೆ ಪ್ರತ್ಯಹಾರೇಶ್ಚೇಂದ್ರಿಯಾನಂ ವಿಷಯಾನ್ ಮನಸಾ ಹೃದಿ ಮೌನಂ ಸದಾ ಸಮಜಸ್ತೈರ್ಯಂ ಪ್ರಾಣ ಜಯಾಶನೆ ಪ್ರತ್ಯಹಾರೇಶ್ಚೇಂದ್ರಿಯಾನಂ ವಿಷಯಾನ್ ಮನಸಾ ಹೃದಿ ಮಾತೆಲ್ಲ ಶ್ಲೋಕ ಪಲ್ಲೆವನ್ ಮಾತೆರೆಲ್ಲ ಅನ್ಮಿಟ್ ಮನ್ಪೇವೆ ಹರೇ ಕೃಷ್ಣ ಮೌನಂ ಮೌನಂ ಸದಾ
ಮನಸಾಗಲಿ ಸಂಸದಾನಂದಜಯ ಅನಂತಯ ಜ್ಞಾನಂ ಆರಾಧ್ಯಂ ಮೌನಂ ತತ್ಸನಾತೈರ್ಯಂ ಮೌನಂ ಸದಾ ಸನಜಯಾಸ್ತೈರ್ಯಂ ಪ್ರಾಣಜಯ ಶನಿ ಪ್ರತ್ಯಹಾರೇಶ್ಚೇಂದ್ರಿಯಾಣಾಂ ವಿಷಯಾನ್ ಮನಸಾ ಹೃದಯ. ಮೌನಂ ಅದೇ ಮೌನ. ಸತ್ ಎಡ್ಡೆ, ಆಸನ ಯೋಗಾಸನದ ಜಯ ಪಣ ಹಿಡಿತ, ಸ್ಥೈರ್ಯಂ ಸ್ಥಿರತೆ, ಪ್ರಾಣಜಯ ಪ್ರಾಣವಾಯುನು ಕಂಟ್ರೋಲ್ ಮನ್ಪುನ ಶನೈ ಕ್ರಮೇಣ, ಪ್ರತ್ಯಹಾರ ನಿವೃತ್ತಿ, ಚ ಬೊಕ್ಕ ಇಂದ್ರಿಯಾನಾಂ ಇಂದ್ರಿಯದ, ವಿಷಯಾತ್ ಇಂದ್ರಿಯ ವಿಷಯಲೇರ್ದು, ಮನಸ ಮನಸ್ಸದ, ಹೃದಿ ಹೃದಯದ ಮಿತ್ತು ಅಂಜದ ಮುಲ್ಪ ಕಪಿಲ ಭಗವಂತ ಪನ್ನೊಂದುಲೇರು ಮೌನನ ಆಚರಿಸೋಡು ಅಂತ ಪನ್ಪೇರು. ಬೊಕ್ಕ ನಾನಾ ಪಂಡ ಒಂದು ಧ್ಯಾನ ಅನ್ಪುನಾಕ್ಲೆ ಪನ್ಪುನವೆ ಈ ವಿಷಯನ್ ಪುರ ಧ್ಯಾನ ಮನ್ಪರೆ ಪಂಡ ಇಂಚ ಆವಡು ಪಂಡ ಮೈನ ಅದು ಇದನ್ನು ಕೃಷ್ಣ ಭಗವದ್ಗೀತೆಟ್ಲ ಪನ್ಪೇರು. ಧ್ಯಾನ ಮನ್ಪುನಕ್ಲೆಗ್ ಮೈನ ಅದು ಶುದ್ಧ ಬೋಡು ಮನಸ್ಸು ಅವೇ ಮನಸ್ಸು ಶುದ್ಧ ಇಜ್ಜನಕ್ಲ ಅವು ಚೂರು ಶುದ್ಧ ಅಣ ಬುಜಿಗೆ 100% ಶುದ್ಧ ಅವಳಿಗೆ. ಅಂಚಿನಕ್ಲೆಗೆ ಧ್ಯಾನ ಮನ್ಪರೆ ಆಪುನದೆ ಕಲಿಯುಗಡು ಉಲ್ಲೇರ ಅಂಚಿನಕ್ಲೆ ಧ್ಯಾನ ಮನ್ಪುನಕ್ಲೇರ ಅಂತ ತಿಕ್ಕೋರು ನಮಕ್ ಅದೇ ಅವು ಅಂಚಿನ ಕಠಿಣ ಸಾಧನೆ ಮಂತನಕ್ಲ ಅವಡು ಅದೇ ಮನ್ಪರೆ ಆಪುಜಿ ಜ್ಞಾನ ಸಾಮಾನ್ಯ ಜನಕ್ಲೆಗೆ ಆಪುಜಿ ಅವೇ ಐಕ ಆತ ತಪಸ್ಸೆ ಬೋಡು ಆತ ದೇವರನ ಜ್ಞಾನ ಬೋಡು ಅದೇ ಪತಂಜಲಿ ಯೋಗ ಸೂತ್ರ ಮತ ತಿರಿಯೋಡು ಅವೇ ಐಟು ಮತ ಪಂತರಿದೇನು ಅವೇ ಸ್ಟೇಜಸ್ ಅನ್ ಪೂರ ಪನ್ಪೇರು ಅವೇ ಅಂಚದು ಮೌನನ ಆಚರಿಸೋಡು ನಾನಾ ಯೋಗಾಸನಲೆರ್ದು ಸ್ಥಿರತೆನ ಗಲಿಸೋಡು. ಬೊಕ್ಕ ಪ್ರಾಣವಾಯುನು ನಿಯಂತ್ರಿಸೋಡು ಅದೇ ಬ್ರೀತಿಂಗ್ ಎಕ್ಸಸೈಸ್ ಪ್ರಾಣಾಯಾಮ ಅಂತ ಪನ್ಪದೆ. ಪೂರಕ ರೇಚಕ ಕುಂಭಕ ಶ್ವಾಸನ ಒಯ್ಪುನೆ ಶ್ವಾಸನ ಬುಡ್ಪುನೆ ಬೊಕ್ಕ ಒಯ್ತುದು ಅಂತಾವನೆ ಬುಡ್ದು ಅಂತಾವನೆ ನೆಟ್ಟು ಕುಂಭಕಡವೆ ಅದೇ ಅಂತರ್ಕುಂಭಕ ಬಹಿರ್ಕುಂಭಕ ಅನ್ನು ಅಂತರ್ಕುಂಭಕ ಪಂಡ ಉಲೈ ಒಯ್ತುದು ಶ್ವಾಸನ ಅಂತಾವನೆ ಅಂತರ್ಕುಂಭಕ ಅಂತ ಪನ್ಪೇರು. ಬಹಿರ್ಕುಂಭಕ ಪಂಡ ಶ್ವಾಸನ ಬುಡ್ದು ಅಂತಾವನೆಕ್ ಬಹಿರ್ಕುಂಭಕ ಅಂತ ಪನ್ಪೇರವೆ. ಇಂಚ ಪೂರಕ ರೇಚಕ ಕುಂಭಕ ಇಂಚ ಮೂಜಿನ್ನು ఉండವೆ ಪಣ ಪ್ರಾಣಾಯಾಮ ಮನ್ಪುನೇರ್ ದಾದಾಪುನ್ ಗೊತ್ತುಂಡೆ ನಮ್ಮ ಮನಸ್ಸು ಶುದ್ಧಿ ಆಪು ನಿಕ್ಲು ಬಂಡ ತೂಲೆ ನಿಕ್ಲೆ ಮಸ್ತ್ ಟೆನ್ಷನ್ ಆಂಡು ಭಯಂಕರ ಡಿಪ್ರೆಷನ್ ಉಲ್ಲಾರು ಅದೇ ಅವೂಲೆ ಶ್ವಾಸ ಹೋಯ್ತದ ಪ್ರಾಣಾಯಾಮ ಮನ್ಪ್ಲೆ ಒಂಜಿ 5 ನಿಮಿಷ ಮನ್ಪ್ಲೆ ಟೆನ್ಷನ್ ಪೂರ ರಿಲೀವ್ ಆಯ್ಜಿಂಡ ಬೊಕ್ಕ ಪನ್ಲೆಕ್ಕೇನೆ ಅದೇ ಮಂತನಾಗ್ಲೇ ಎಕ್ಸ್ಪೀರಿಯನ್ಸ್ ಉಂಡವೆ ನಾನು ಟೆನ್ಷನ್ ಆಂಡ ಅಂಜ ಮನ್ಪ್ಲೆವೆ. ಎಸ್ ತುಲೆ ಶೈಲಜಾ ಮಾತಾಜಿ ಗೊತ್ತುಂಡು ಅರ್ಪಂಡೇರು ಅವೇ ತುಲೆ ಪಂಡ ಈ ಪ್ರಾಣಾಯಾಮ ಉಪ್ಪುನದಾಯ ಕೆಲವರಿಗೆ ಗೊತ್ತಿಜ್ಜಿ ಅವೇ ನಿಮ್ಮ ಮನಸ್ಸನ್ನು ಕಂಟ್ರೋಲ್ ಕನೇರು ಉಪ್ಪುನವೇ ತುಲೆ ವಿನೋದ್ ಪ್ರಭು ಪಂಡೆ ಅಕ್ಲೆ ಮಾತ ಅನುಭವ ಉಂಟು ಮಂತನಾಗ್ಲೇ ಗೊತ್ತುಂಡವೇ ಅಂಜದು ಪ್ರಾಣಾಯಾಮದ ಆಪುನೆ ಮನಸ್ಸು ಶುದ್ಧಿ. ಅದೇ ಕೆಲವು ಭಕ್ತರು ಅಂಚಲು ಒಲ್ಲೇರು ಜಪ ಮನ್ಪುನೇಕ್ ದುಂಬು ಪ್ರಾಣಾಯಾಮ ಅಂತೂ ಜಪ ಮನ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಅವ ಜಪ ಮನ್ಪುನೆಟ್ಟು ಎಡ್ಡೆ ರುಚಿ ಬರ್ಪುಂಡು. ತುಲೆ ದಯಾ ಮಾತಾಜಿ ಪಂಡೇರು ಹೆಡ್ಡೇಕ್ ಕಮ್ಮಿ ಆಪುಂಡು ಸುಮಾರು ಉಂಟು ಮಾತಾಜಿ. ವೆರಿ ಗುಡ್ ಅವೇ ಹರೇ ಕೃಷ್ಣ ತುಲೆ ಹೆಚ್ಚಿನ ಭಕ್ತರಿಗೆ ಅನುಭವ ಉಂಟು. ಅವೇ ಪ್ರಾಣಾಯಾಮದ ಅಂಚಿನನ್ನು ಉಂಟು ಅವೇ ಪಂಡೆ ಪ್ರಾಣಾಯಾಮದ ಅಂಚಿನ ಶಕ್ತಿ ಉಂಟು ಅವೇ ಪ್ರಾಣಾಯಾಮ ಅನ್ಪುನ ಎಡ್ಡೆ ನಮ್ಮ ಆರೋಗ್ಯ ನಮ್ಮ ಎಡ್ಡೆ ದಿಯರ ಹಾಕೊಂಡು 5 ನಿಮಿಷ ಅಲ್ಲ ದಿನಟ್ಟು ನಮ್ಮ ಪ್ರಾಕ್ಟೀಸ್ ಮನ್ಪೊಡವೆ ಶ್ವಾಸನ ಒಯ್ಪರೆ ಬೊಕ್ಕೇರು ಪ್ರಾಣಾಯಾಮ ಪಣೆಂಕ್ ಇನ್ನು ಚಿಕ್ಕಪ್ಪ ಉಂಡತೆ ಆರೈತ ಮಾಸ್ಟ್
ಕರಾಟೆ ಪ್ರಾಣಾಯಾಮ ಪೂರ ಅರೆ ಗೊತ್ತುಂಡು ಅಂಚದ ಎಂಕ್ಲೆಂಡು ಕುಲ್ಲದ ಬಲ್ಪ ಅಂತ ಇಲ್ಲಿ ಪುನಾಗ ಕುಲ್ಲದ್ ಲಕ್ಕೆರೆಜ್ಜಿ ಬೊಕ್ಕ ಕೆಲವು ಟೈಪ್ದ ಆಸನ ಉಂಡು ತಾರೆ ಮಿತ್ತು ಕಾರ ತಿರ್ತು ಅಂಚದ ಪೂರ ಎಲ್ಲೇ ಪುನಃ ಮಂತ ಕುಲ್ಲದು ಮನ್ಪಾರೆ ಮನ್ಪಂದ ಲಕ್ಕೇರ್ನೇ ಇಜ್ಜು ಅಂಚ ಅಂಚ ಇಟ್ಟು ಅಂತ ಮಂತದ ಅಂಚದು ಕೆಲವು ಕಲ್ಪದೇರು ವಿದ್ಯೆ ಮೀಂದ್ಯರೆ ಕೆಲವು ಚಿಕ್ಕಪ್ಪ ಕಲ್ಪದೇರು ಮಸ್ತ್ ವಿಷಯ ಅವೇ ಅಂಚದ ಆರೆ ಪ್ರಾಣಾಯಾಮ ಕಲ್ಪದನೆ ಜಿನಿಕಾಯ್ತ ವಿಷಯ ಆತು ಗೊತ್ತಿಜ್ಜಿ ಪಂಡ ಇಟ್ಟು ಮಸ್ತ್ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ನಮ್ಮ ಹೆಲ್ತ್ ಮಸ್ತ್ ಇಂಪ್ರೂವ್ ಆಪುಂಡವೆ ಅಂಚದ ಪ್ರಾಣವಾಯುನು ನಿಯಂತ್ರಿಸೋಡು ಅಂತ ಪಂಪಾರು ಅವೇ ಬೊಕ್ಕ ಇಂದ್ರಿಯಲೇನು ಇಂದ್ರಿಯ ವಿಷಯದ ಪಿಳಗೆತ್ತೊಂಡ ಪ್ರತ್ಯಾಹಾರ ಅಂತ ಪಂಪಾರು ಅವೇ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಒಂದು ವಿಷಯ ಮಲ್ಪ ಪನೊಂದು ಬರ್ಪುನವೇ ನಾವು ಅರ್ಥವಂತ ನೋಡಿ ಈ ಶ್ಲೋಕ ಉಂಡತೆ ಈ ಅಷ್ಟಾಂಗ ಯೋಗದ ಇನ್ಮ ಅಂಗನಿ 16 ಶ್ಲೋಕಡು ತೆರಿಪಾದು ಕೊರ್ಪಾರು ಅವೇ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಅವೇ ಅಂಜಂದು ಇತ್ತೆ ಇಂದ್ರಿಯಲೇನು ಪಿರಗೆತ್ತೊನ್ನೆ ಪಂಡ ವಿಷಯಲ ಹಿಡ್ದು ಇಂದ್ರಿಯ ವಿಷಯ ಹಿಡ್ದು ಪಂಡ ಪ್ರತ್ಯಾಹಾರ ಇಂಚ ಮನಸ್ಸನ್ನು ಹೃದಯಡು ದಿಯೋಡಿ ಪನ್ಪಾರು ಮನಸ್ಸನ್ನು ಇಟ್ಟು ದಿಯೋಡು ಹೃದಯ ದಿಯೋಡು ಅದೇ ಮನಸ್ಸು ಭಯಂಕರ ಚಂಚಲ ಕೃಷ್ಣ ಭಗವದ್ಗೀತಡ್ ಪನ್ಪೇರು ಆಂಡ ಯೋಗಿ ಆಯ್ನಾಯೇ ಕುಡ ಅಂದಂದು ತಾರಾವತಿ ಮಾತಾಜಿ ಪಂಡೇರು ಹೆಲ್ತಿ ಆದಿಪ್ಪ ಅಂದು ಮಾತಾಜಿ ಅವೇ ನಮ್ಮ ಹೆಲ್ತಿ ಆದುಪ್ಪ ಇದೇನು ಮಾತ ಮಂತನವೇ ಒಂದು ಶಾಸ್ತ್ರಡ್ ಬತ್ತನ ಪತಂಜಲಿ ಯೋಗ ಸೂತ್ರಡ್ ಉಂಡು ಪುರ ಅವೇ ಅಂಚದ ಮನಸ್ಸು ಭಯಂಕರ ಚಂಚಲ ಭಗವಂತ ಪನ್ಪೇರು ಭಗವದ್ಗೀತಡ್ ಒಂದು ಬಾರಿ ಪುರ್ಲ ಶ್ಲೋಕ ಉಂಡು ಆಜಿನ ಅಧ್ಯಾಯದ 26ನೇ ಶ್ಲೋಕ ಹಿಡ್ದಾದ ಪನ್ಪೇರು ಪಂಡ ಯತೋ ಯತೋ ನಿಶ್ಚಲತಿ ಮನಶ್ಚಂಚಲಂ ಅಸ್ಥಿರಂ ತತೋ ತತೋ ನಿಯಮ್ಯೇತದ್ ಆತ್ಮನೇವ ವಶಂ ನಯೇತ್ ಮನಸ್ಸು ಐತ ಚಂಚಲವಾಯಿನ ಸ್ಥಿತಿಡು ಒಲ್ಪನೆ ಬಲಿಪಾಡು ಐನಮ ಕಂಟ್ರೋಲು ಕನವಡು ಅಂತ ಪನ್ಪೇರು ಬಾರಿ ಪೋಲೋ ಶ್ಲೋಕ ಅವೇ ಮಾತಲ್ಲಿ ತೋಜವ ಈ ಶ್ಲೋಕ ಭಗವದ್ಗೀತೆ ಬರ್ಪುಣ ಆಜಿನ ಅಧ್ಯಾಯ 26ನೇ ಶ್ಲೋಕ ಮನಸ್ಸು ಭಯಂಕರ ಚಂಚಲಗೆ ಅವು ಒಂಜಿ ತಿಕ್ಕಡು ಉಂತುಂಜಿ ಅವೇ ಅವು ಬಲ್ತೊಂದೇ ಉಪ್ಪುಂಟುಲೆ ಬಾರಿ ಪೊಲ್ಲುದ ಶ್ಲೋಕ ಯತೋ ಯತೋ ನಿಶ್ಚಲತಿ ಮನಶ್ಚಂಚಲಮಸ್ಥಿರಂ ತತೋಸ್ತತೋ ನಿಯಮ್ಯೇತದ್ ಆತ್ಮನ್ನೇವ ವಶಂ ನಯೇತ್ ಮನಸ್ಸು ಐತ ಚಂಚಲವಾಯಿನ ಅಸ್ಥಿರವಾಯಿನ ಸ್ವಭಾವದ ದೇಶಡ್ ಒಲ್ಪನೆ ಬಲಿಪಾಡು ಮನುಷ್ಯನು ಪಿರ ಕನತದ ಆತ್ಮದ ನಿಯಂತ್ರಣ ಒಳಪಡಿಸೋಡು ಐನು ಕನತು ಉಂಟವಡಿ ಅದೇ ಫಸ್ಟ್ ಬಲಿಪುಣವು ಅದೇ ಜಪ ಮನ್ಪುನಾಗ ಇತ್ತು ನಾಡೆ ಅದೇ ಓಡೆ ಪೋದು ಬರ್ಪು ಅಣ್ಣ ನಮ್ಮ ಪ್ರಾಕ್ಟೀಸ್ ಮಂತಂಡ ಮನಸ್ಸು ಉಂಟಾರ ಆಪುಂಡು ನುವೇ ಅಧ್ಯಯನ ಭಗವಂತ ಪಂಪೇರು ಮನಸ್ಸು ಭಯಂಕರ ಚಂಚಲ ಅಂಡ ಈಗ ಪ್ರಾಕ್ಟೀಸ್ ಅಭ್ಯಾಸೇನ ಕೌಂತೆಯ ವೈರಾಗ್ಯೇನ ಚ ಗೃಹ್ಯತೆ ಪನ್ಪೇರು ಅಭ್ಯಾಸ ಎಲ್ಲ ಬೋಡು ವೈರಾಗ್ಯ ಎಲ್ಲ ಬೋಡಿಗೆ ಅಂಚಣ ಮನಸ್ಸಿಗೆ ಕಡಿವಾನ ಪಾಡ್ರೆ ಆಪು ನಮ್ಮ ಕವೆ ಇಜಿನ ಆಪುಜಿ ನಮ್ಮ ಪ್ರಯತ್ನ ಬೋಡು ಅವೇ ಐನ್ ದೇವರು ಪನ್ಪೇರು ಅಂದ್ರೆ ಮನಸ್ಸಂಚಲ ಅಂದ್ರೆ ಮನಸ್ಸನ್ನು ಹೃದಯ ಉಂಟಾವಡು ವಿಷಯ ಹೇಳ್ತು ಇಂದ್ರಿಯ ವಿಷಯ ಹೇಳ್ದು ಪಿರ ಕನತದ ಮನಸ್ಸು ಹೃದಯ ಉಂಟಾವಡು ಪನ್ಪೇರು ಅಂಚ ಮುಲ್ಪ ಪ್ರಭುಪಾದ ಭಾವಾರ್ಥದಾದ ಪನ್ಪೇರು ನಮ್ಮ ತೆರೆಯುವ ಪ್ರಯತ್ನ ಮನ್ಪುಗ ಸಾಮಾನ್ಯವಾದ ಯೋಗ ಪದ್ಧತಿದ ಬೊಕ್ಕ ವಿಶೇಷವಾದ ಹಠ ಯೋಗದ ಅಭ್ಯಾಸಲೇ ಅಂತಿಮ ಧ್ಯೇಯತ್ತು ಸಾಮಾನ್ಯ ಯೋಗ ಪದ್ಧತಿದ ಬೊಕ್ಕ ವಿಶೇಷವಾದ ಹಠ ಯೋಗದ ಅಭ್ಯಾಸಲೇ ಅಂತಿಮ ಧ್ಯೇಯತ್ತು ಅಂತಿಮ ಗುರಿಯತ್ತು ಪಂಡ ಸ್ಥಿರತೆ ಪ್ರಾಪ್ತಿಗೆ ಅವು ಉಪಾಯಾತೆ ಸ್ಥಿರತೆ ಸ್ಟೆಡಿನೆಸ್ ಅವಡತೆ ಐಕೋಸ್ಕರ ಉಪಾಯ ಆತೆ ಅಂತ ಪನ್ಪೇರು ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪ್ರಥಮವಾದ ವ್ಯಕ್ತಿ ಸರಿಯಾದ ಕುಲ್ಲೋನೆಕ್ ಸಮರ್ಥ ಅವಡು ತುಲೆ ಫಸ್ಟ್ ಸರಿ ಕುಲ್ಲರೆ ಪ್ರಾಕ್ಟೀಸ್ ಮನ್ಪಡಿಗತೆ ಯೋಗ ಮನ್ಪುನಕ್ಲು ತುಲೆ ಅಕ್ಲು ಸರ್ತ ಉಪ್ಪೇರು ಅಕ್ಲು ಇಂಚ ಬೆಂಡ ಪೂಜಾರ್ ಅದೇ ನಮ್ಮ ಇಂಚ ಒಂಚೂರು ಪೊರ್ತು ಮಾತ್ರ ಬೊಕ್ಕ ಇಂಚಾಪ ಬೆಂಡಾಪ ಅದೇ ನಿಜವಾದ್ಲ ಯೋಗ ನು ಮಾತ ಮನ್ಪೇರತ್ತೆ ಅಕ್ಲು ಸ್ಟ್ರೈಟ್
ಪಂಡ ಏರಿಗೆ ಸ್ಟ್ರೈಟ್ ಕುಲ್ಲರೆ ಆಪುಂಡು ಅಕ್ಲೇನ ಅರ್ಥ ಮಂತನು ನಮ್ಮ ಅಕ್ಲ ಮನಸ್ಸು ಶುದ್ಧ ಉಂಡು ಸುಷುಮ್ನ ನಾಡಿನು ಉಂಡು ಪಂಡ ಅವು ಏರ್ನ ಪ್ಯೂರ್ ಉಂಡು ಅಕ್ಲು ಸ್ಟ್ರೈಟ್ ಕುಲ್ವೇರು ಅಕ್ಲು ಬೆಂಡ್ ಮತ್ತು ತೂಪನ್ನೇ ಇಜ್ಜ ನಮ್ಮ ಕುಲ್ವ ಸ್ಟ್ರೈಟ್ ಅದೇ ಪನ್ನಗ ಹೊರ ಕುಲ್ವ ಬೊಕ್ಕ ಮೆಲ್ಲ ತಿರ್ತು ಅದೇ ಬೆಂಡ್ ಅಪ್ಪ ಅದೇ ಪನ್ನಗ ಮಾತ್ರ 2 ನಿಮಿಷ ಬೊಕ್ಕ ನಮ್ಮ ಬೆಂಡ್ ಅವೇ ನಮ ಕಂಚ ಆಬುಜಿ ಅವೇ ಅಂಚದ ದಾಯಿ ನಮ್ಮೊಂದು ಮತ್ತೆ ಕಲ್ಪೊಡೈನ ಅವೇ ಅಂಚದ ಪ್ರಥಮವಾದ ವ್ಯಕ್ತಿ ಸರಿಯಾದ ಕುಲ್ಲರೆಗೆ ಸಮರ್ಥ ಅವಡು ಅವೇ ಐಕ ಆಸನ ಉಂಡು ಅಂಚದ ಐದು ಬೊಕ್ಕ ఆయన మనస్సు బొక్క చిత్తలో స్థిర అదే యోగాభ్యాసం మన్పరే శక్తి ఆపను సరి కుల్లోడు ఆపను అవే ఆసన ಬೇತೆ ಬೇತೆ ಆಸನ ಉಂಡತೆ ಸುಮಾರು ಟೈಪ್ ಆಸನ ಉಂಡು ಪದ್ಮಾಸನ ವೀರಾಸನ ಸ್ವಸ್ತಿಕಾಸನ ಸುಮಾರು ಟೈಪ್ ಅಂಚದ ಕ್ರಮೇಣ ಪ್ರಾಣವಾಯುದ ಸಂಚಾರನ ಐ ನಿಯಂತ್ರಣ ಮನ್ಪೊಡು ಶ್ವಾಸನ ಒಯ್ಪುನೆಲ್ಲ ಒಯ್ತದು ಅಂತಾವಡು ಬುಡ್ದು ಅಂತಾವಡು ಒಯ್ಪೋಡು ಬುಡೋಡು ಅಂಚೆ ಮಾತ ಮನ್ಪೋಡು ಕೆಲವು ಟೈಪ್ದ ಪ್ರಾಣಾಯಾಮ ನಿಗ್ಲಿ ಮತ್ತೆ ಗೊತ್ತುಂಡತೆ ಹೆಚ್ಚು ಕೆಲವು ಭಕ್ತರು ಎಕ್ಸ್ಪರ್ಟ್ ಉಳ್ಳಾರು ಪ್ರಾಣಾಯಾಮ ಮಾಡು ಅಂಜದ ಪ್ರಭುಪಾದ ಪಂಪರ ಕ್ರಮೇಣ ಪ್ರಾಣವಾಯುದ ಸಂಚಾರನ ನಿಯಂತ್ರಿಸೋಡು ಬೊಕ್ಕ ಆ ನಿಯಂತ್ರಣದ ವ್ಯಕ್ತಿ ಇಂದ್ರಿಯಲೇನು ಇಂದ್ರಿಯ ವಿಷಯಲೆಡ್ದು ಪಿರದೆತ್ತೊನ್ನಾಯ ಅವಡಿಗೆ ಅಂಚದ ಈ ಪಿರವದ ಶ್ಲೋಕಡ್ ಬ್ರಹ್ಮಚರ್ಯನ ಪಾಲಿಸೋಡು ಪಂಡದ ಪನರಾತನು ಅಂಚ ದುಂಬದ ಶ್ಲೋಕದ ದಾದೇನು ಪಾಲಿಸೋಡು ಪನ್ಪೇರು ಬ್ರಹ್ಮಚರ್ಯ ಬ್ರಹ್ಮಚರ್ಯ ಪಂಡ ಈರು ಯೋಗ ಮನ್ಪೇರು ಉಂಡತೆ ಅಕ್ಕಲು ಕಾಮ ಜೀವನದ್ದು ಸಂಪೂರ್ಣ ಪಿರಬತ್ತು ಬಿಡೋಡಿ ಮೈಥುನ ತ್ಯಾಗೋ ಒಂದು ಪನ್ಪೇರು ಅಂಚದ ಕಾಮ ಜೀವನದ ನಿಗ್ರಹ ಇಂದ್ರಿಯ ನಿಗ್ರಹದ ಮಸ್ತ್ ಮುಖ್ಯವಾಯಿನ ಅಂಶ ಇದೇನು ಬ್ರಹ್ಮಚರ್ಯ ಅಂದು ಪನ್ಪೇರು ಅಂಚದ ನಾನಾ ಆಸನ ಭಂಗಿಲೇನ ಅಭ್ಯಾಸ ಮನ್ಪುನೆಡ್ದು ಬೊಕ್ಕ ಪ್ರಾಣವಾಯು ನಿಯಂತ್ರಿಸವನೆಡ್ದು ಅನಿಯಂತ್ರಿತ ಇಂದ್ರಿಯ ಭೋಗರ್ದು ಇಂದ್ರಿಯಲೇನ ನಿಗ್ರಹ ಮನ್ಪುಲಿಂದು ಪೂರ ವಿಧಾನದಾಯ ಪಂಡ ಇಂದ್ರಿಯಲೇನ ಕಂಟ್ರೋಲ್ ಮನ್ಪರೆ ಇಂದ್ರಿಯ ನಮಕ್ ಮಸ್ತ್ ಪ್ರಾಬ್ಲಮ್ ಕೊರ್ಪು ಅದೇ ನಮ್ಮೊಂದು ಈ ವಿಷಯ ಮತ್ತು ತೆರಿಂದ ಜೀವನ ಉದ್ಧಾರ ಆಪವೆ ತೆರೆಯೊಂದು ಪೋಯ್ಲೆಕ್ಕನೆ ಮನುಷ್ಯ ಉದ್ಧಾರ ಆಪ ದಾಯಿ ದಾನೆ ಪೂರ ಕಾರಣ ಗೊತ್ತಾಪಣ ಈಗ ಶಾಸ್ತ್ರದ ಮತ್ತು ಓಡತೆ ಇದೇನು ಕೃಷ್ಣ ಉದ್ಧವ ಗೀತಾಡ್ ಪನ್ಪಾರ ನಮ್ಮ ಎಂಚ ರಿಪೇರಿ ಮನ್ಪೋಳಿಗೆ ಕಾಲಿ ಶಾಸ್ತ್ರ ತೂಂಡಲ ಅಪ್ಪುಜಿ ಅದೇ ಕಾಲಿ ಜಗತ್ತದ ಜನಕ್ಲಿನ್ ತೂಂಡಲ ಅಪ್ಪುಜಿ ಅದು ಪನ್ಪೇರು ಲೋಕ ತತ್ವ ವಿಚಕ್ಷಣ ಅಂತ ಪನ್ಪೇರು ಜಗತ್ತಂತೂ ಓಡಿಗೆ ಶಾಸ್ತ್ರನೇ ಅಪ್ಲೈ ಮನ್ಪೋಡಿಗೆ ಜೀವನಾಗ ಅಪ್ಪಗ ನಮ್ಮ ಸರಿವಂತ ನಮ್ಮ ಉದ್ಧಾರಪ್ಪ ಹಿಂಚಿನ ವ್ಯಕ್ತಿನಕ್ಲು ಉದ್ಧಾರ ಅಪ್ಪಿರವೆ ಬೊಕ್ಕ ಅವು ಪಂಡ ಭಾರಿ ಸ್ಪಷ್ಟವಾದ ಭಗವಂತ ನಮಕ್ ತೆರಿಪಾವೇರು ನಮ್ಮ ಸರಿ ಮಂತೋನೇರ ಅಪ್ಪನ ಈ ವಿಷಯನ ನಮ್ಮ ಅರ್ಥ ಮಂತು ನೋಡು ಅವೇ ಅಂಚದ ಐನೆ